ನಮ್ಮ ಒವೇ ಕಾರ್ಯಕ್ರಮನ ಪ್ರಾರಂಭ ಮಲ್ಪುನಾಗ ಶುರುಕಾದ ಇಲ್ಲದ ದೇವೇರನ್ನು ನೆನೆತೊಂದು ಅಂಚನೆ ಊರನ್ನು ಕಾಪುನಂಚಿನ ಹರಿಕಾರೆ ನಮ್ಮನ್ನು ಕಾಪುನಂಚಿನ ಗುರುಕಾರೆ ಮಾತ ವಿಘ್ನನು ದೂರ ಮಲ್ಪುನ ಆನೆ ಮೋನೆದ ಗಣಪತಿ ದೇವೇರ್ನ ಆಶೀರ್ವಾದನ ಪಡೆಯೊಂದು ಅಂಚನೆ ಪುತ್ತೂರ್ದ ಮುತ್ತು ಪಂದ್ ನೆಗಡ್ತ ಪೋಯಿನಂಚಿನ ಪುತ್ತೂರು ಮಹಾಲಿಂಗೇಶ್ವರ ದೇವೇರ್ನ ಪಾದಗ್ ಅಡ್ಡ ಬೂರೊಂದು ಕಷ್ಟ ಕಾಲಡ್ ಇಯೇ ಕಾಪುಲ್ಲ ಪಂದ್ ಕಟೀಲಿಡ ನೆಲೆಯನಂಚಿನ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೆನಲ ಕಾರು ಗಡ್ಡ ಬೂರೊಂದು ಐತ ಒಟ್ಟುಗು ಬೈದಿನ ಮಾತ ಹಿರಿಯಕಲ ಕಿರಿಯಕಲ ಬೆನ್ನೆರ್ನಕಲ ಆಶೀರ್ವಾದನ ಪಡೆಯೊಂದು ಕಾರ್ಯಕ್ರಮನ ಪ್ರಾರಂಭ ಮಲ್ತಂಡ ಬರಿ ಒಂಜಿ ಪೊರ್ಲುದ ಮುಗಿತಲ್ಲ ತುಪ್ಪ ಪನ್ಪಿನ ನಂಬಿಕೆ ವಿಶ್ವಾಸ ನಮ್ಮ ಅಂಚದುಪುನ ಬೈದಿನ ಸರ್ವೇರ್ನಲ ಸಂಪೂರ್ಣ ಆಶೀರ್ವಾದ ಇನಿತ ಲೇಸದ ಮಿದುಪಡು ಎಸ್ KS ಚಂದ್ರಶೇಖರ್ ಅಂಚನೆ ಲಲಿತಾ ಚಂದ್ರಶೇಖರ್ ಅಂಚನೆ ಹಿರಿಯಕಲು ದೀಪನ ಪೊತ್ತಾದ ದೀಪನ ಪ್ರಜ್ವಲನೆ ಮಲ್ತದ ಇನಿತ ಕಾರ್ಯಕ್ರಮಕ್ಕೆ ಇನಿತ ಲೇಸಿಗೆ ಅಗಲ ಜೀವನಗ ನನ್ನಾತ್ ಯಶಸ್ಸಾವಡು ಅಗಲ ದುಂಬುದ ಜೀವನದ ಬದುಕು ಎಡ್ಡಾವಡು ಪಂದು ಆಶಯದ ಹೊರಟು ಬೈದಿನ ಬಿನ್ನೇರ್ ನಿಗುಲು ಸರ್ವೇರ್ಲ ಸೇರ್ದರು ಬೈದಿನ ಬಿನ್ನೇರ್ ನಕಲು ಹೊರ ತಾಟಿದ ಮಾನಾದಿಗೆ ದಿಗಿನ ಬಾರಿ ಒಂಜಿ ಖುಷಿತ ವಿಚಾರ ಸದ್ಗಮಯ ಪಡು ನನ್ನಾತು ಯಶಸ್ಸಾವಡು ಪನಂದು ರಡ್ಡು ಜನಲ ಲಕ್ಕದಂತು ಚುರ್ದುಂಬರೋಡು ಎಸ್ ಬೈದಿನ ಬಿನ್ನೇರು ವೇದಿಕೆದ ಮಿತ್ತು ಪುನಃ ದಂಪತಿ ನಕ್ಲಿಗೆ ಹೊರ ಜೋರೈನ ಪ್ರೀತಿದ ಗೌರವದ ತಾಟಿದ ಶಬ್ದಕ್ಕೆ ಏನು ಬರಡು ಥ್ಯಾಂಕ್ ಯು ಎಸ್ KS ಚಂದ್ರಶೇಖರ್ ಸರ್ ಮೇರ್ನ ಬಗ್ಗೆ ಒಂದು ಜಾತ್ ಪಾತೆರಡೆ ಆಪುಡು ಬಂಗದ ಜೀವನಡು ಅರ್ನ ಶ್ರಮ ಶ್ರದ್ಧೆನದಿದು ಎಕ್ಸೈಸ್ ಕಾಂಟ್ರಾಕ್ಟೆಡ್ ಉದ್ಯೋಗನ ಮಲ್ಲ ಜವಾಬ್ದಾರಿನ ಪುಗೆಲು ಪಾಡ್ದು ಜವಾಬ್ದಾರಿನ ಪೊರ್ಲುಡೆ ಸುಧಾರ್ತೊಂದು ಬೈದೇರು ಅಂಚನೆ ಇತ್ತೆ ಮಲ್ಲ ಕೃಷಿಗೆ ಪಂಡಲ ತಪ್ಪ ಬಂದು ಮೂಜಿ ಪೊರ್ಲ ಕಂಟದ ಜೋಕುಲೆಗೆ ಜನ್ಮನ ಕೊಡ್ದು ಪೊರ್ಲ ಕಂಡದ ಜೀವನನ ನಡಪ ಒಂದು ಲೇರು KS ಚಂದ್ರಶೇಖರ್ ಬೈದಿನ ಬಿನ್ನ ನಕಲ್ಲ ಸಂಪೂರ್ಣ ಆಶೀರ್ವಾದ ಆರ್ನ ದುಂಬುದ ಕನಸು ನನಸಾವಡು ಬಂದು ಆಶಯದ ಹೊರಟು ಕುಡೋರ ಪ್ರೀತಿದ ಚಪ್ಪಾಳೆ ಕೇಂದ್ರ ಬರಡು ಜೋರೈನ ಕೈತಾಟಿ ಶಬ್ದ ಅಂಚನೆ ಐಕೊಂಜಿ ಸಾರಥಿ ಬಂದು ಬೋಡು ಒಂಜಿ ಇಲ್ಲದ ಸಾರಥಿ ಪಂಡಲ ತಪ್ಪ ಬಂದು ಅರೆಗ್ಲ ಜೋರೈನ ಕೈತಾಟಿದ ಶಬ್ದ ನಮ್ಮುನಂಚಿನ ದೈವ ದೇವೇರ್ನ ಆಶೀರ್ವಾದ ಅನುಗ್ರಹ ಅಕಲ ಮಿತ್ ಸದಾ ಇಪ್ಪಡು ಬಂದು ನಿಗಲ ದುಂಬದ ಜೀವನ ನನ್ನಾತಿ ಅಡ್ಡವಡು ನಿಗಲ ದುಂಬದ ಜೀವನ ಯಶಸ್ಸವಡು ಬೈದಿನ ಬಿನ್ನೇರ್ ನಕ್ಲಿಗೆ ಈರ್ನ ಬಾಯ್ದೊಂಜಿ ರಡ್ಡು ಬಂಗಾರದ ಪಾತೇರ ಯಾಕೆಲ್ಲ ಮದಿಮೆದ ಅಯ್ಯೋನೇರು ಸುತ ಒಂಜಿ ಕಾರ್ಯಕ್ರಮ ದೀವಡು ಒಂದಿಗೆ ಇಲ್ಲಲ್ಲಿ ದೀವಡು ಒಂದು ಮಲ್ ತೆಂಕ್ಲ ಜೋಕುಳು ಭಾರಿ ಉಮೇದಿಡು ಕಾರ್ಯಕ್ರಮ ಮಲ್ಪಡು ಪಂಡದು ಭಾರಿ ಒತ್ತಾಯ ಮಲ್ತೀರಿ ಏನೆನ್ನತೆ ಬಂಡ ಎಂಚ ಬಂಡ 50ನೇ ವರ್ಷ ಜೀವನ ಮಲ್ತ ಆಂಡು ಐಕ್ ಬಡದು ಬಾಲಿಂಗೇಶ್ವರ ದೇವಸ್ಥಾನ ಪೋತೊಂಜಿ ಪುತ್ತೂರುಗು ಅಲ್ಲೊಂಜಿ ಮಾ ಪೂಜನ ಮಲ್ಪದ ವರ್ಕ ಅವು ಆಯಿ ಜೀವನ ಜೋಕುಳು ಅವೊಂಜಿ 4 ಜನ ಲೆತ್ತದು ಎರಡು ಜೋಸ್ದಾಗ್ಲೇನು ಅದೆಲ್ಲೆತ್ತದು ನಮ್ಮ ಕೂಟದಾಗ್ಲೇನು ಕೆಂಕೆಲ್ಲ ಸಂಸಾರಡು ಮಾತೇನೆಲ್ಲ ಎತ್ತದು ಕೂರ್ಸದು ಒಂಜಿ ಕಾರ್ಯಕ್ರಮ ಮಲ್ ದಿವನ ಹೊರದು ಬಂಡೇರಿ ಅಂಚೆ ಇಲ್ಲಲು ನನ್ನ ಮಲ್ಪೇರ ಬಡತೆ ಎಂಕ್ಳು ಭಾರಿ ಸೋಕುಡು ಮತ ಕಾರ್ಯಕ್ರಮ ಮಲ್ಪಡ್ದು ಮಲ್ತ ಆಂಡ ದೇವರಲ್ಲಿ ಬೇತೆ ಉಂಡತ್ತ ಓಲ ಆವಡು ಅಲ್ಲೇ ಆವಡು ಅಚ್ಚಾತ್ ಬರ್ಸ ಬತ್ತ ಹಿಡ್ದಾರ ಮಲ್ತಿನ ಕೆಲಸ ಪೂರ ಅಲ್ಲ ಹಲ್ಲಾನೆ ಇನ್ನು ಕಾಂಡೆ ಮುಲ್ಪ ಬತ್ತದು ನೊಂಜಿ ಹಾಲ್ ಎಂಕ್ಲೆ ತಿಕ್ಕಂಡು ಫೋನ್ ಮಲ್ತಾನಾಗ ಅಂಚನೆ ಈ ಹಾಲ್ಗೆ ಬತ್ತದು ಇನ್ನು ಮಾತೇನೆಲ್ಲ ಬಿಂಡೆಲ್ಲ ಎತ್ತದು ಬತ್ತನ ಬಿಂಡೆರಡು ಮಾತ ಸಂತೋಷಡು ಸ್ವಾಗತ ಮಲ್ತೊಂದು ಒಲ್ಲೇನು ಜನ ಮಲ್ಪಡು ಬಂದು ಉದ್ದೇಶನದಿದ್ದು ಬರ್ಸ ಬತ್ತಡೆ ಅಂಡ ಒವ್ವೇ ಎಡ್ಡೆಗಳಿಗೆ ಒವ್ವೇ ಎಡ್ಡೆ ಕಾರ್ಯಕ್ರಮ ಒಂದಂಡ ಒವ್ವೇ ದೇವಸ್ಥಾನದ ಕೊಡಿಯೇರ್ನಗಲ ನಾಲ್ಪನಿ ಬೊಟ್ಟ ಬೂರ್ನನೆ ಒಂಜಿ ಶುದ್ಧ ಆಪುಂಡು ಒಂಜಿ ಎಡ್ಡೆ ಲಗ್ನ ಪಂಡಲ ತಪ್ಪ ಒಂದು ಇನಿತ ದಿನ 50 ವರ್ಷದ ಮದ್ಮೆದ ದಿನ ತಾನಿಲ ಬರ್ಸ ಬೈದಂಡು ಅಂಚ ಪಂಡು ಬಾರಿ ಒಂಜಿ ಖುಷಿತ ದಿನ ಅಮೃತದ ಗಳಿಗೆ ಪಂಡಲ ತೆಪ್ಪ ಒಂದು ನಮಕ್ಕೆ ಎಂಚ ಪರಿಸರದ ಮಿತ್ತು ಪ್ರೀತಿ ಉಂಡ ಅಂಚೆನೆ ಆ ಪರಿಸರಗ್ಲ ಈ ಕುಟುಂಬದ ಮಿತ್ತು ಖಂಡಿತವಾದ್ಲ ಪ್ರೀತಿ ಉಂಡು ಬಂದು ಬರ್ಸದ ರೂಪ ತೋಜಾದಿನ ಆ ಪರಿಸರಗ್ಲ ಜೋರೈನ ಕೈತಾಟಿದ ಶಬ್ದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಅಂಚನೆ ಎಸ್
ಅಂಚನೆ ವೇದಿಕೆದ ಮಿತ್ತು ಪುನಃ ಹೊಸ ದಂಪತಿ ನಕಲು ಐವನೇ ವರ್ಷದ ಗೋಲ್ಡನ್ ಜುಬ್ಲಿ ವೆಡ್ಡಿಂಗ್ ಆನಿವರ್ಸರಿ ಇಲ್ಲದಕ್ಲೆಗ್ಲ ಆಭಾರ್ಯ ಒಂದಿಲ್ಲ ಹಿರಿಯಕುಲು ದಯಮಲ್ತದ ತೀರ್ಥ ಮಾರ್ಗೆಲ್ಪೋದು ಸಾಕಾರ ಮಲ್ಪಡು ಥ್ಯಾಂಕ್ ಯು ಇನ್ನತ್ತ ಪೊರ್ಲ ಕಂಠದ ಜೀವನಡ್ ನಮಕ್ ಅಲ್ಪ ಅವಕಾಶ ತಿಕ್ಕೊಂಡು ಅಲ್ಪ ನಮ್ಮ ಖುಷಿ ಖುಷಿ ಟೂಪುಗ ಇನಿತ ಕಾರ್ಯಕ್ರಮ ಐನಿತ ಲೇಸಿನ ಪೊರ್ಲು ಮಲ್ತ ಕೊರ್ಕ ಪನ್ಪಡೊಂಜಿ ಮಲ್ಲ ಉದ್ದೇಶಡ್ ಬೈದಿನ ಮಾತ ಬೆನ್ನೇರ್ ನಕ್ಲಿಗೆ ಕೊಡೋರ ಸಲ್ಮನ ಸಂದಾಯ್ತ ಮಂತದಲ್ಲ ಥ್ಯಾಂಕ್ ಯು ಸಂದಾಯ್ತ ಮಲ್ತೋದಿಲ್ಲ ಇಂಥ ಕಾರ್ಯಕ್ರಮ ಪೊರ್ಲಾವಡ್ ಬಂದ್ಬಿಟ್ಟು ಮಲ್ಲ ಉದ್ದೇಶ ಇಲ್ಲದಗಲು ಆಯೋಜನೆ ಮಲ್ದೇರಿ ಬೈದಿನ ಬಿನ್ನೇರ್ ನಗಲ ಮೋನೆಡ್ ಚಪ್ಪೆ ಮೋನೆ ಮಲ್ತನ ಕಾರ್ಯಕ್ರಮ ಪೊರ್ಲಾಪಣೆ ಇಂಚ ತೆಲ್ತಂದಿದ್ದನ ಕಾರ್ಯಕ್ರಮ ಪೊರ್ಲಾಪಣು ಬೈದಿನ ಬಿನ್ನೇರ್ ನಗಲ ಮನಸ್ದ ಬೆನ್ನೆ ದೂರ ಅವಡು ಮೋನೆಡ್ ಒಂದು ಜಾತ ತೆಲಿಕೆ ಪುಟ್ಟೋಡು ಬಂದ್ಬಿಟ್ಟು ಇಲ್ಲದಕ್ಕಲ್ಲ ಎಲ್ಲಿಯ ಪ್ರಯತ್ನ ನಿಖಲ್ನ ಸಂಪೂರ್ಣ ಸಹಕಾರ ಕಡೆಮುಟ್ಟಲು ಒಪ್ಪಡು ಈತ ಮಲ್ಲ ಸಬೆಟ್ ಇನಿತ 5ನೇ ವರ್ಷದ ಮನಿಮೆದ ದಿನದ ಆಚರಣೆಡ್ ನನಾತ್ ಸಭೆ ಬರ್ರೆಲ್ಲೇರು ಈತ ಮಲ್ಲ ಸಬೆಟ್ ಏರಾ ಒಂಜಿ ಅದೃಷ್ಟವಾಯಿ ನಂಚಿನ ಜನ ಉಲ್ಲೇರಿಗೆ ಬಾರಿ ಒಂಜಿ ನಸೀಬದ ಜನ ಉಲ್ಲೇರಿಗೆ ಬಾರಿ ಒಂಜಿ ನಸೀಬದ ಜನ ಉಲ್ಲೇರಿಗೆ ದ ಲಕ್ಕಿ ಗೆಸ್ಟ್ ಈತ ಮಲ್ಲ ಸಬೆಟ್ ಏರ ಒಂಜಿ ನಸೀಬದ ಜನ ಉಲ್ಲೇರು ಡಿಜೆ ಎಸ್ ಅಂಚನೆ ಬೈದಿನ ಬಿನ್ನೆರ್ನಕು ದಯಮಲ್ತದ ವೇದಿಕೆದ ಎದುರು ಬದದ ಕುಲ್ಲೋಡು ಪಿದ ಪ್ಲೀಸ್ ಎಸ್ ರಿಕ್ವೆಸ್ಟಿಂಗ್ ಆಲ್ ದ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಪ್ರೆಸೆಂಟ್ ಹಿಯರ್ ಪ್ಲೀಸ್ ಆಕ್ಯುಪೈ ಯುವರ್ ಸೀಟ್ಸ್ ಬಂದಂತ ಎಲ್ಲ ಅತಿಥಿಯರು ಪಿದೈಡುಪುನ ಮಾತ ಬಿನ್ನೇರು ಇಂಥ ಕಾರ್ಯಕ್ರಮ ಪೊರ್ಲು ಮಲ್ತ ಕೊರಡು ದಯಮಲ್ತದ ಬಂದು ವೇದಿಕೆ ಮುಂಭಾಗದಲ್ಲಿ ಆಸೀನರಾಗಬೇಕು ರಿಕ್ವೆಸ್ಟಿಂಗ್ ಎವ್ರಿಬಡಿ ಮನೋರಂಜನೆ ಕಾರ್ಯಕ್ರಮ ನಡಪುಂಡು ಭಾಗವಹಿಸೋಡು ಗೆಂದಿ ನಕ್ಲಿಗೆ ಇಲ್ಲದಕ್ಕೆಲ್ಲ ಕಡೆಡ್ದು ಬೈದಿನ ಬಿನ್ನೇರ್ ನಕ್ಲಿಗೆ ಖಂಡಿತವಾದ್ಲ ಖಾಲಿ ಕೈಟ್ ಖಾಲಿ ಬಂಜಿಟ್ಟು ಕಡಪ ಹೋಜರ್ಗೆ ಪೋನಗ ಇಂದಿರಾಂಟಿ ಕೈಟಿಂಜತ ನೇಲ್ಪ ಒಂದು ತರೆಟದಾಲ ತುಂಬೊಂದು ಪತ್ತೊಂದು ಓಡು ಬಂತೀರಿ ಅಂಚ ಬಂದು ನಿಕ್ಲಿಗೆ ಮಲವಲ್ಲ ಇನಾಮು ಖಂಡಿತವಾದ್ಲ ಉಂಡು ನಿಖಲು ಭಾಗವಹಿಸೋಡು ಇಂಥ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ಬಡ್ಬಂಡು ಒಂಚಿ ಎಲ್ಲಿಯ ಪ್ರಯತ್ನ ಬಾರಿ ಕರಾವಳಿ ಭಾಗದ ಬಾರಿ ಪುಗಾರ್ತದ ಡಿಜೆ ಪಂಡಲ ತಪ್ಪ ಬಂದು ಡಿಜೆ ರಾಘು ಅರೆಗೊಂಜಿ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಏನ್ ಬರಡು ಎಸ್ ಈ ಬಾಲ್ ನಿಖಿಲ್ ನಡೆ ಬರೊಂದು ಪೋಡು ಮ್ಯೂಸಿಕ್ ಲೋ ಎಸ್ ಕುಲ್ದಿ ನಡೆಗೆ go 3 2 1 music Chin more thrust up take off levitate it's a vibe that the don't demonstrate like pass you can touch you can play ಎಸ್ ದಯಮಲ್ತೆ ತುಂಬರಡು ನನ್ನ ಓಟಿಗೆ ದಕ್ಕು ನೀರು ನನ್ನ ದಕ್ಕೊಚ್ಚಿ ಇನಿತ ಕಾರ್ಯಕ್ರಮದ ಅದೃಷ್ಟವಾಯನಂಚಿನ ಜನಪಂಡ ಈರೆ ಕಂಗ್ರಾಚುಲೇಷನ್ ಬ್ರದರ್ ಎಸ್ ಮ್ಯೂಸಿಕ್ ಲೋ ದಾದೇರ್ನ ಪುದರ್ ಅಜಯ್ ಅಣ್ಣ ಸತ್ಯ ಬಲ್ಲೆ ವಾದೇವರೇ ಕೈ ಮುಗಿದೀನಿ ನೀ ನಮ್ಮ ಈಶ್ವರ ದೇವರೇ ಬಲ್ಲೆ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಈರ್ನ ಕೈ ಹಿಡ್ದೊಂಜಿ ಎಲ್ಲಿಯ ಪ್ರೀತಿದ ಕಾಣಿಕೆ ಅಜಯ್ ಅಣ್ಣಗೋಸ್ಕರ ಬಂದಂತ ಎಲ್ಲ ಅತಿಥಿಯರು ಅಜಯ್ ಅಣ್ಣಗೊಂಜಿ ಜೋರೈನ ಕೈ ತಾಟಿದ ಶಬ್ದ ಅಬ್ಬಬ್ಬಬ್ಬ ಲ್ಯಾಟ್ರಿ ಅಜಯ್ ಅಣ್ಣ ಮ್ಯೂಸಿಕ್ ಲೋ ಸರೀತುಲಿ ನಂಜಿದ ಕುಲ್ ನನ್ನೆಲ್ಲ ಬೊಟ್ಟದು ಚಿರಿರೆ ಬರ್ಲಿ ಜೋರಾದ ಕೈ ಚಪ್ಪಾಳೆ ಎಸ್ ಪ್ಲೀಸ್
ಥ್ಯಾಂಕ್ ಯು. ಎಸ್ ಎಸ್ ನಲ್ಪತ್ತಾಜಿ ಪರ್ಸೆಂಟೇಜ್, 67, 85, 90, 99, 89, 91, 93. 100. ಈರ್ನ ಜನರೇಟರ್ ಒಂದಿಯೇ 100% ಕಾರ್ಯಕ್ರಮದ 100 ಸ್ಕ್ರೀನ್ಶಾಟ್ ಹತ್ತದೆವು. ಎಸ್ 100% ಕಾರ್ಯಕ್ರಮದ ಕಡೆಗೆ ಕೊಡೋರಕ್ಕೇನು 100% ಒರಿದಿತ್ತನ್ನ ಖಂಡಿತವಾದ್ಲ ಇನಾಮಿರೆಗುಂಡು ಇತ್ತೆ ನಮ್ಮದು ಮಗು ಮೋಕೆದ ಪುಳ್ಯಲ್ಲೇನ ಒಂಜಿ ಎಲ್ಲಿಯ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಬೈದಿನ ಬಿನ್ನೆರ್ನಗಳು ಒಂದು ಜೋರಿನ ಕೈತಾಟಿ ಶಬ್ದಕ್ಕೆ ಏನು ಬರುವೆ. ಎಸ್ ಪರಿಪಾಲಯ ಪರಮೇಶಿ ಕಮಲಾಲಯ ಶ್ರೀದೇವಿ కురిపించవే కరుణాంబురాసి ధీం తారా ధీం ధీం తారా జతులతో ప్రాణమే నాట్యం చేసే గతులతో నామశతం మూల నతులతో నా పైన నీ చూపు ఆపేలా சிக்கி தவிக்கிது மால டம் டம் மஞ்சள டம் டம் மாத்து அடிக்க மங்கள டம் டம் ஓல டம் டம் ஒதுக்கு டம் டம் ஓங்கி தட்டிக்கும் புத்திக டம் டம் மால டம் டம் மஞ்சள டம் டம் மாத்து அடிக்க மங்கள டம் டம் ஓல டம் டம் ஒதுக்கு டம் டம் ஓங்கி தட்டிக்கும் புத்திக டம் டம் You got what I want, it's Sony, मिठी गल्ला करके तू ना जा छट के hey, I think about it every day. Baby looking like Hana Kazana on a plate, hey, like mithai, like kulfi, rasmalai, pista barfi, sardiyan vich garmi lagdi, jad vi tu mere raah vichon chaldi, meri jalebi, hey, baby let me see it, jalebi baby, I just wanna eat it, jalebi baby, baby let me see it, jalebi baby, no I really need it, jalebi, oh baby let me see it, jalebi baby, I just wanna eat it, jalebi, I know the things that they ದಯಮಲ್ತದ ವೇದಿಕೆದ ಮಿತ್ತು ಪೋಡು ಮಾತು ಅನ್ನ ಬಲ್ಲಿ ಬಲ್ಲಿ ಮೋಕೆದ ಪುಳ್ಳಿ ಒಂದು ಇರೆಗೋಸ್ಕರ ನಿಕ್ಲೆಗೋಸ್ಕರ ಅಂಚನೆ ಬೈದಿನ ಇದು ನಿಮಗಾಗಿ ನಿಮಗೋಸ್ಕರ ಶಾಲೆಗೆ ರಜೆ ಕೊಡ್ತೀರಿ ಇಲ್ಲಡು ಪ್ರಾಕ್ಟೀಸ್ ಮಲ್ದಿನದ ಕಾರ್ಯಕ್ರಮ ಪೊರ್ಲಾಡ್ ಒಂಜಿ ಖುಷಿಟ್ಟು ಪ್ರಾಕ್ಟೀಸ್ ಮಲ್ತದ ಇದು ಪೊರ್ಲದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಆಂಡ ಬೈದಿನ ಬೆನ್ನೇರ್ ನಕಲ ತಾಟಿದ ಮಾನಾದಿಗೆ ಮಾತ್ರ ಒಂಚೂರು ಕಮ್ಮಿ ಆಂಡ್ ಎಸ್ ಎಕ್ಸಲೆಂಟ್ ಚುರುದುಂಬಲ್ಲೆ ಇಂದೊಂಜಿ ಎಲ್ಲಿಯ ವೇದಿಕೆ ಅದುಪು ಆಂಡ ಮಲ್ಲ ಮಲ್ಲ ವೇದಿಕೆಗೆ ಬೋದು ಮಲ್ಲ ಮಲ್ಲ ಸಾಧನೆ ಮಲ್ಪಡು ಅಂಡ ನಮ್ಮ ನಂಚಿನ ದೈವ ದೇವ್ಯರ್ನ ಆಶೀರ್ವಾದ ಅಂಚನೆ
ಹಿರಿಯಕಲ್ನ ಬೆನ್ನೇರ್ನಕಲ್ನ ಇಲ್ಲದಕಲ್ನ ಸಂಪೂರ್ಣ ತಾಟಿದ ಪ್ರೋತ್ಸಾಹದ ಚಪ್ಪಾಳೆದ ಆಶೀರ್ವಾದಿಗಿನ್ನ ಮಲ್ಲ ವೇದಿಕೆ ಇರ್ಬೋದು ಮಲ್ಲ ಸಾಧನೆ ಮಲ್ಬರ್ ಖಂಡಿತವಾದ್ಲ ಸಾಧ್ಯ ಉಂಡು ನೆತ್ತ ಕೊರಿಯೋಗ್ರಾಫರ್ ಇಯರ್ ಡ್ಯಾನ್ಸ್ ಕಲ್ಪದಿ ನೀರು ರಡ್ಡು ಜನನೇ ಆಕುಲ್ ಡ್ಯಾನ್ಸ್ಗೆ ತಪ್ಪದೆ ರೀ ಪ್ರಾಕ್ಟೀಸ್ಗೆ ಬೈಜರಿ ಪೊರ್ಲ ಗಂಟದ ಪರ್ಫಾರ್ಮೆನ್ಸ್ ಮಾತೆರ್ಲ ಒಗ್ಗಟ್ಟು ಆಪುನ ನೆಂಚಿ ಮಲ್ಲ ವಿಷಯ ಒಗ್ಗಟ್ಟಾದ ಪ್ರಾಕ್ಟೀಸ್ ಮಲ್ತದು ಇಂಥ ಕಾರ್ಯಕ್ರಮ ನನ್ನಾತ್ ಗೌಜಿ ಅವಡು ಖುಷಿ ಅವಡು ಬನ್ನುವಂಚಿ ಮಲ್ಲ ಉದ್ದೇಶಡ್ ಪರ್ಫಾರ್ಮೆನ್ಸ್ ಕೊಡ್ತೇರಿ ಹೊರವಂಚಿ ಪ್ರೀತಿದ ಕೈ ತಾಟಿದ ಶಬ್ದ ಕೇಂದ್ರ ಮಾತ ಪುಳ್ಳಿ ಅಲ್ಲಿಗೆ ಅಂಚನೆ ಎನಿ ದೊಡ್ಡನಲ್ಲ ಅಜ್ಜನಲ್ಲ 50th ವೆಡ್ಡಿಂಗ್ ಆ್ಯನಿವರ್ಸರಿ ದಾದಾಂಡಲ ಪಂಡ್ರೆ ಉಂಡೆ ಎರಿಗಂಡಲ್ ದಾಲ ಪಂಡ್ರೆ ಉಂಡೆ ಇಜ್ಜೆ ದಾಲ ಪಂಡ್ರೆ ಉಂಡೆ ಬಲ್ಲೆ ದಾದಲ್ಲ ಅವು ಪಲ್ಲೆ ಸುರುಕ್ ಅಜ್ಜ ಬೊಕ್ಕ ಅಮ್ಮಗೆ 50th ಆ್ಯನಿವರ್ಸರಿದ ಲೈಕ್ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ದಾದ ಪಂತ ನಿಜ ಗೊತ್ತಿಜಿ ಸೊ ಫಸ್ಟ್ಲಿ ಲೈಕ್ ಮಾತೆರ್ಲ ಎಕ್ಸೈಟೆಡ್ ಆದಿತ್ತೇರ ಲೈಕ್ ಮಸ್ತ್ ಟೈಮ್ ಆಗ್ಬೇಕು ಇಲ್ಲಡೊಂಜಿ ಮಲ್ಲ ಈವೆಂಟ್ ಅವೊಂದಿಪ್ಪುನು ಸೊ ಲೈಕ್ ದುಂಬಡ್ದಂಕ್ಲು ಮಾತಂಚೆ ಡ್ಯಾನ್ಸ್ ಮಲ್ಪೊಡು ನಾನು ಫಸ್ಟ್ ಕೇಂದಿತ್ತಿಜಿ ಎಲ್ಲಡ್ ಪಂಡೇರ್ ಎಜ್ಜಿ ಅಜ್ಜಪ್ಪ ಒಂದೊಂದುಲ್ಲೇರು ಮಲ್ಪೊಡು ಡ್ಯಾನ್ಸ್ ಮಲ್ಪ್ಲಾನ್ ಫುಲ್ಲರ ಫೈಟ್ ಮಲ್ತೆ ಬೊಡ್ಚಿ ಮಲ್ಲೆಜಿ ಜೋಕ್ಲೆ ಮಲ್ಪಡು ಯಾನಕ್ಲೆ ಕಲ್ಪದ ಬೋಡಂಡ ಕೊರ್ಪೆ ಬಟ್ ಯಾ ಮಲ್ತೊಂದು ಎಜ್ಜಿಂದ ಬಟ್ ಬೊಕ್ಕ ಎಲ್ಲರೂ ಬತ್ಪಂದೆ ಎಜ್ಜಿ ಒಂಜಿ ಡ್ಯಾನ್ಸ್ ಅತ್ತ ಮಲ್ಪುನ್ ಸರಿ ಬೊಕ್ಕ ಕೋಡ್ ಆ್ಯಕ್ಚುಲಿ ಪಂದ್ರಂಡ ಕೋಡ್ ಎಂಕಲ್ ಕುಲ್ದ ಮಧ್ಯಾಹ್ನದ ಬೊಕ್ಕ ಸಾಂಗ್ಸ್ ಲೆಕ್ ಮಲ್ತದ ಮಾತಾಸಿ ಜೋಕ ಅಕ್ಲಿಗೆ ಬೋರ್ಡ್ ಐನ ಸಾಂಗ್ಸ್ ಬೊಕ್ಕ ಲಾಸ್ಟಿಗೆ ಬಾಯ್ಸ್ ಬರ್ಪೇರ್ ಪಂಡೇರ್ ಅಕ್ಲಿಗೆ ಬೋರ್ಡ್ ಐಪು ನಚ್ಚಿದ ಸಾಂಗ್ಸ್ ನಾಡ್ದು ಕೋಡೆ ಮಧ್ಯಾಹ್ನದ ಬೊಕ್ಕ ಪ್ರಾಕ್ಟೀಸ್ ಮಲ್ತಿನ ಸೊ ಎಕ್ಸ್ಪೆಕ್ಟ್ ಮಲ್ತಿದ್ದು ಜನ ಮಕ್ಕಳು ಅಂತೂ ಬರ್ಪೇರಂದ ಲಾಸ್ಟ್ ಬೊಕ್ಕ ಫುಲ್ ಅಕಲ ಏಕಾಡ್ ದಿನಕ್ಕೆ ಏನಂತೀರಿ ಏಪ ಡ್ಯಾನ್ಸ್ ಅಂದ ಲಾಸ್ಟಿಗೆ ಪಂಡ ಒಂದ್ಲಂಜಿ 2 ಗೇಮ್ಸ್ ಆಪಟ್ಟು ಬೊಕ್ಕ ಡ್ಯಾನ್ಸ್ ಫುಲ್ ಫಸ್ಟ್ ಡ್ಯಾನ್ಸ್ ಇರ್ದ ಅಲ್ಪ ವೇಟ್ ಮಲ್ತೊಂದಿತ್ತೇರು ಬೊಕ್ಕ ಬತ್ತೇರು ಮಾತಾಡ್ಲ ಸೊ ಮಸ್ತ್ ಖುಷಿ ಇಪ್ಪಡು ಬಂದಕ್ಕೆ ಏನೊಂದು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಜೋಕುಲ್ ನಿಕುಲ್ ವೇದಿಕೆ ಮಿತುಪ್ಲೆ ಐ ವಾಂಟ್ ಯು ಟು ಬಿ ಆನ್ ಸ್ಟೇಜ್ ಎಸ್ ಯು ಕ್ಯಾನ್ ಎಕ್ಸಿಟ್ ಎಸ್ ಯು ಬಿ ಆನ್ ಸ್ಟೇಜ್ 2 3 4 5 6 7 8 9 ಎಸ್ ಡನ್ ಥ್ಯಾಂಕ್ ಯು ಪ್ಲೀಸ್ ಕ್ವಿಕ್ ಮುಲುಂತಲೆ ಎಸ್ ವೇದಿಕೆ ಮಿದುಪನ ಪೊರ್ಲ ಗಂಟದ ಜೋಕ್ಲಿ ಗೊರ ಜೋರೈನ ಕೈ ದಾಟಿದ ಶಬ್ದಕ್ಕೆ ಏನು ಬರ್ಡು ಲೆಟ್ಸ್ ಹ್ಯಾವ್ ಅ ಸ್ಮಾಲ್ ಇಂಟ್ರೊಡಕ್ಷನ್ ಇರ್ನ ಪುದರ್ ದಾದೆ ದಾದ ಪುದರ್ ಅರೆ ರಜೆಟ್ ಮಾರತ್ ಬೋತು ದಾದ ಇರ್ನ ಪುದರ್ ಅದ್ವೈತ್ ದಾದ ಇರ್ನ ಪುದರ್ ದಾದಿ ಇರ್ನ ಹೆಸರೆಂತ ನಿಮ್ಮ ಹೆಸರೆಂತ ಜೋಕುಲು ಬುಳಿಪಾಡು ನಲಿಪಾಡು ತೆಲಿಪಾಡು ಅವನಿ ಖುಷಿ ಆತ ಗಡಿ ಕೆನ್ನಗ ಗಡಿ ಬೇತೆ ಪುದರ್ ಪನೊಂದು ಲೇರಾರ್ ದಾದ ಇರ್ನ ಪುದರ್ ವಾಣಮ್ನದ ಪುದರ್ ದಾದ ಇರ್ನ ಪುದರ್ ಮೇರ್ನ ಜಾಗದ ರೆಕಾರ್ಡ್ಸ್ ಕೇಳಲೆ ಕಮಲ್ತೀರ್ ಕೇಂಡಿನಿ ಖಾಲಿ ಅರ್ನ ಪುದರ್ ಓಕೆ ದಾದ ಇರ್ನ ಪುದರ್ ಮೇರೆ ಇಂಕ ನೆರೊಂದುಲ್ಲೇರಿ ಅಂಜವಣ್ಣೆಂಗಿನ ಮೇವು ಎಸ್ ಇರ್ನ ಪುದರ್ ದಾದೆ ಮೆಲ್ಲ ಮೈಕ್ ತಿನ್ಪರ ಮ್ಯೂಸಿಕ್లో ಗೌತಮಿ ಕೇನುಂಚಿ ಗೌತಮಿ ವೆರಿ ಗುಡ್ ಶೌನಕ್ ಓಕೆ ವಾಟ್ಸ್ ಯುವರ್ ನೇಮ್ ತುಳು ಬರ್ಪುಜೆ ಬರ್ಪುಣೆ ದಾದ ಇರ್ನ ಪುದರ್ Stavir. Okay, your good name? Shukti. Very good. Everybody come forward. Churdumbale. Okay. Kudura Joraina Kaitadi the Shabda Ken word. And yes, Churdumbale. Daimaltade. Edurvale. Idabale. Okay. We have a small question to you. Okay. ಎದುರು ಕುಲ್ದಿ ನಕುಲ್ಲ ಪಂಡ್ರೆ ಬಲ್ಲಿ ಪಿರ ಉಡುಪು ನಕುಲ್ಲ ಪಂಡ್ರೆ ಬಲ್ಲಿ ಓಕೆ ಇರೋ ಕ್ಲಾಸ್ ಡುಲರ್ ನನ್ನ ರಡ್ನೆನೆ ನನ್ನ ಮೂಚಿನೇ ಇರೋ ಕ್ಲಾಸ್ ಡುಲರ್ ಓ ಕ್ಲಾಸ್ ಓ ಸ್ಕೂಲ್ ಅಡು ಕಲ್ತೋದುಲಾರ ಇರು ನಾನು ಇಂದ್ರಪ್ರಸ್ಥ ಸ್ಕೂಲ್ ಕಲ್ಪುನ ಇಂದ್ರಪ್ರಸ್ಥ ಸ್ಕೂಲ್
ಇಂದ್ರಪ್ರಸ್ಥ ಸ್ಕೂಲ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್. ಓಕೆ. ನಮ್ಮ ಪವಿತ್ರವೈನಂಚಿನ ದೇಶವು ನಮ್ಮ ದೇಶವು ದೇಶ ಕರ್ನಾಟಕ. ಹೊರ ಜೋರುಡು ಬಲ್ಲೆ ನಮ್ಮ ದೇಶವು I ain't gonna be in the crowd. You're gonna hear my voice when I shout it out loud. ಪ್ಲೀಸ್ ಕಮ್ ಫಾರ್ವರ್ಡ್. ನಮ್ಮ ಪವಿತ್ರವೈನಂಚಿನ ಪುಣ್ಯ ದೇಶ ಓ ಭಾರತ. ವೆರಿ ಗುಡ್. ಭಾರತ. ಜೋಕುಲ್ ತಪ್ಪು ಮಲ್ಪುನು ಸಹಜ, ತಿದ್ದೊಂದು ಪೋಪುನ ಕರ್ತವ್ಯ. ನಮ್ಮ ಪವಿತ್ರವೈನಂಚಿನ ದೇಶ ಪುಣ್ಯ ದೇಶ ಭಾರತ ದಾಯಂದು ಕೇನಗ ಇಡೀ ಜಗತ್ತಿಗೆ ಸೊನ್ನೆಯನ್ನು ಪರಿಚಯ ಮಲ್ತಿನ ದೇಶ ಒಂದು ಕೇಂಡಲ ನಮ್ಮ ಉಪುನ ದೇಶ ಪುಣ್ಯ ದೇಶ ಭಾರತ. ಇಡೀ ಜಗತ್ತಿಗೆ ಡಾಕ್ಟರ್ ಟೀಚರ್ ನಕ್ಲಿನ ಪರಿಚಯ ಮಲ್ತಿನ ದೇಶ ಒಂದು ಕೇಂಡಲ ನಮ್ಮ ಉಪ್ಪುನ ದೇಶ ಪುಣ್ಯ ದೇಶ ಭಾರತ. ಇಡೀ ಜಗತ್ತಿಗೆ ಒರಿಯ ಗೋರಿ ಗೌರವ ಕೊಡ್ತಿಂಚ ಪಾತೆರುಲಿ ಪಂದು ಕಲ್ಪದ ಕೊಡ್ತಿನ ದೇಶ ಒಂದು ಕೇಂಡಲ ನಮ್ಮ ಉಪ್ಪುನ ದೇಶ ಪುಣ್ಯ ದೇಶ ಭಾರತ. ಬೈದಿರ ಮಾತ ಬಿನ್ನೆರುವರ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಬರ್ಡೆ. ಎಕ್ಸಲೆಂಟ್. ಎಸ್, ಪ್ಲೀಸ್ ಕಮ್ ಫಾರ್ವರ್ಡ್. ಥ್ಯಾಂಕ್ ಯು. ಆಗಸ್ಟ್ 15ಕ್ಕೆ ನಮ್ಮ ದಾದ ಆಚರಣೆ ಮಲ್ಪ. ಆಗಸ್ಟ್ 15ಕ್ಕೆ ನಮ್ಮ ದಾದ ಆಚರಣೆ ಮಲ್ಪ. ಆಗಸ್ಟ್ 15ಕ್ಕೆ ನಮ್ಮ ದಾದ ಆಚರಣೆ ಮಲ್ಪ. ಆಗಸ್ಟ್ 15ಕ್ಕೆ ವಾಟ್ ಡು ವಿ ಸೆಲೆಬ್ರೇಟ್ ಆನ್ ಆಗಸ್ಟ್ 15th? ಇಂಡಿಪೆಂಡೆನ್ಸ್ ಡೇ. ವೆರಿ ಗುಡ್. ಇಂಡಿಪೆಂಡೆನ್ಸ್ ಡೇ. ಯಾನೊಂದು ರಡ್ಡು ಪ್ರಶ್ನೆ ಪ್ರತಿ ವೇದಿಕೆಡು ಪ್ರತಿ ಜೋಕೊಳ್ಡ ರಡ್ಡು ಪ್ರಶ್ನೆ ಸಹಜವಾದಕ್ಕೇನು ಮುರಣಿ ಪುತ್ತೂರುಡ್ಲ ಅಶ್ಮಿಡ್ ಒಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಇಡ್ಲ ಬಾಲೆಡಕ್ಕೆ ಏನಿತ್ತೆ ಆಗಸ್ಟ್ 15ಕ್ಕೆ ನಮ್ಮ ದಾದ ಆಚರಣೆ ಮಲ್ಪ ಅಂತ ಅಪ್ಪಕ್ಕ ಚಂದನರೇ ಆ ಬಾಲ್ಯ ದಾದ ಪಂಡಿನ ಗೊತ್ತುಂಡಿ ಅಕ್ಕನ ಬಾಯಕೆ ಎತ್ತನಿಗೆ. ಎಸ್, ಜೋಕುಲು ತಪ್ಪು ಮಲ್ಪುನು ಸಹಜ. ಅಂಡ್ ಅವಿಂತಿದ್ದೊಂದು ಬೊಮ್ಮ ಇಸ್ ವೆರಿ ಸಿಂಪಲ್. ನಿಖಿಲ ಕೈಟ ಶಾರ್ಪ್ನರ್ಲ ಪೆನ್ಸಿಲ್ ಉಂಡು, ಮ್ಯೂಸಿಕ್ ಪ್ಲೇ ಆಪುಂಡು. ಮ್ಯೂಸಿಕ್ ಪ್ಲೇ ಆನಾಗ ಸ್ಟಾರ್ಟ್ ಆನಾಗ ಯು ಆರ್ ಸಪೋಸ್ ಟು ಶಾರ್ಪ್ ದ ಪೆನ್ಸಿಲ್. ಯು ಆರ್ ನಾಟ್ ಸಪೋಸ್ ಟು ಸ್ಟಾಪ್ ಅಂಟಿಲ್ ದ ಮ್ಯೂಸಿಕ್ ಸ್ಟಾಪ್. ಅವೆ ಮ್ಯೂಸಿಕ್ ಸ್ಟಾಪ್ ಆಯ್ನೆಟ್ಟ ನಿಖುಲು ಪೆನ್ಸಿಲ್ ಶಾರ್ಪ್ ಮಲ್ತೊಂದು ಪೋಡು. ಶಾರ್ಪ್. Five, 4, 3, 2, and the number is 1. Stop, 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 stop. Sharpener back. Sharpener back. Sharpener collect multiple. Collect the sharpener. Sharpener. Yes, please. Shorter than this. मेरे मस्त बरे पेरा अंदते शाले. Yes, we have a winner. Advait, we have a winner. Joraina kaitadida shabdake en baradu and all the very best for participating. मेरे बेचड़ दा. रुक्माय पुजारी ಮಾಜಿ MLA ಅರೆಗ್ಲ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಏನು ಬರಡು. ಅಂಡ್ ವಿ ಹ್ಯಾವ್ ಅ ವಿನ್ನರ್. ಬಂದದ್ದು ಎಲ್ಲ ಅತಿಥಿಯರು ಜೋರಾದ ಕೈ ಚಪ್ಪಾಳೆ ನೀಡಿ ಸಹಕರಿಸಬೇಕು. ಅಂಡ್ ಇನಿತ ಅಮೃತದ ಗಳಿಗೆಡು ಬೈದಿನ ಸರ್ವೇರ್ಲ ದೇವೇರು ಕೊಡ್ತಿನ ರಡ್ಡು ಕೈಟ್ ನಮ್ಮ ಅಮ್ಮ ಗೊಂಚಿ ಗೌರವದ ಚಪ್ಪಾಳದ ಆಶೀರ್ವಾದ. ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ, ಜನನಿ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ. ಹೆತ್ತ ತಾಯಿ ಹೊತ್ತ ನಾಡು, ಹೆತ್ತ ತಾಯಿ ಹೊತ್ತ ನಾಡು, ಇದು ಸ್ವರ್ಗಕ್ಕಿಂತಲೂ ಮಿಗಿಲು ಒಂದು. ನಿರೂಪಕನ ಜಾಗಡೊಂದುದು ಬೈದಿನ ಮಾತ ಅಮ್ಮನ ಕ್ಲೆಗ್ಲ
ತರೆ ತಗ್ಗಾದ ಸೊಲ್ಮೆನ ಸಂದಾಯ್ತ ಮಂತದುಲ್ಲೆ ಅಂಚನೆ ನಿಖಲ ಸಂಪೂರ್ಣ ಆಶೀರ್ವಾದ ಅನುಗ್ರಹ ಇನ್ನಿತ ಲೇಸದ ಮಿತು ಪಡು ಬೈದಿನ ಮಾತ ಅಮ್ಮನ ಕ್ಲಿಗ್ಲ ಒನ್ಸ್ ಅಗೇನ್ ಹ್ಯಾಪಿ ಮದರ್ಸ್ ಡೇ ಥ್ಯಾಂಕ್ ಯು ಅಂಚನೆ ಬ್ಯಾಟ್ರಿ ಪರ್ಸೆಂಟೇಜ್ 100% ಇರ್ದು ಜಾಸ್ತಿ ಏರ್ನಾಲುಂಡು ಏತುಂಡು 99 ಆರ್ನ 90 89 ಮೋರ್ ದೆನ್ 99 ಸ್ವಲ್ಪ ತೋರ್ಬಾರ್ದು ಜಾಸ್ತಿ ಸ್ವಲ್ಪ ತೋರ್ಬ ಇಜ್ಜಿ ಪ್ಲೀಸ್ ದಯಮಾಡ್ತದ ವೇದಿಕೆ ಮಿತ್ತು ಬ್ರಾಡಿ ಎಸ್ ನೂರಾರು ಜನ್ಮಕ್ಕೂ ನೂರಾರು ಈ ಒಂಜಿ ಎಲ್ಲಿ ಐನಾಮು ಅರೆಗಿಲ್ಲ ಕೊರ್ದು ಸಾಕಾರ ಮಲ್ಪಡು ಮೊಬೈಲ್ದ ಬಳಕೆ ಕಮ್ಮಿ ಯೂಸ್ ಮಲ್ತದು ಇಂಥ ಕಾರ್ಯಕ್ರಮಕ್ಕೆ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊಡ್ತೀನ ವಿನ್ನರ್ ಇರ್ನ ಪುದರ್ದಾದೆ ಜುಲಿಯಾನಾ ಮಾರಸ್ ದುಃಖರೊಚ್ಚೆ ಮಾಸಸಾಗಿ ನಾಗಿ ಓಕೆ ಜುಲಿಯಾನಾ ಮಾರಸ್ ಜೋರೈನ ಕೈ ಚಪ್ಪಾಳಿಕೆ ಎಂದು ಥ್ಯಾಂಕ್ ಯು ಸೊ ಮಚ್ ದೇವರ ದೀಸ್ ದೇವ್ ತುಮಕ ಸರ್ವಾಂಕ್ ಥ್ಯಾಂಕ್ ಯು appreciation for being a part of this wonderful celebration 50th wedding golden jubilee celebration ಇತ್ತೆ KS ಚಂದ್ರಶೇಖರ್ ಸರ್ ಅಂಚನೆ ಲಲಿತಾ ಚಂದ್ರಶೇಖರ್ ಇನ್ನಿತ ಅಮೃತದ ಗಳಿಗೆ ಶುಭ ಗಳಿಗೆ ಖುಷಿತ ದಿನ ನಿಗಲ ದುಂಬಗ ಆಚರಣೆ ಮಲ್ತೊಂದುಲೇರಿ ನಮ್ಮ ನಂಬುನಂಚಿನ ದೈವ ದೇವರನ ಆಶೀರ್ವಾದ ಅನುಗ್ರಹ ಅಲ್ಲ ಆರ್ನಮಿತ್ ಸದಾ ಇಪ್ಪಡು ಇತ್ತೆ ನನ್ನ ದುಂಬಗ ನಮ್ಮ ದುಂಬಗ ಆ ಮಾಲೆಯನ್ನು ಪಗತದ ಕಾರ್ಯಕ್ರಮನ ಮುಂದುವರಿಸಾಡು ಪ್ಲೀಸ್ ಹ್ಯಾಂಡ್ ಓವರ್ ದ ಟೋಕನ್ ಆಫ್ ಲಾ ಎಸ್ ಈ ವೇದಿಕೆಡು ನಿಖಿಲ್ನ ಕಾರ್ಯಕ್ರಮನ ಮಾಲೆಯನ್ನು ಪಗತದ ಸಾಕಾರ ಮಲ್ಪೋಡಿ ಎಸ್ ಪ್ಲೀಸ್ ಎಸ್ 1 minute ಚಂದ್ರಶೇಖರ್ ಸರ್ನ ಚಾನ್ಸ್ ರಡ್ನೆ ಸಲ ಅಂಚನೆ ದಯಮಲ್ತದು 5ನೇ ವರ್ಷದ ಸೆಲೆಬ್ರೇಷನ್ ಇರ್ನ ಮೋಕ್ಯದ ಬೊಡೆದಿ ಪಂಡಲ ತಪ್ಪ ಒಂದು ಇಲ್ಲದ ಪಿಲ್ಲರ್ ಪಂಡಲ ತಪ್ಪ ಒಂದು ಒಂಜಿ ಸಾರಥಿ ಪಂಡಲ ತಪ್ಪ ಒಂದು ಇರ್ನ ಮೋಕ್ಯದ ಬೊಡೆದಿಗೆ ಇರ್ನ ಬಾಯ್ಡ್ದೊಂಜಿ ರಡ್ಡು ಪ್ರೀತಿ ದಪ್ಪ ಆತೇರ ಖಾಲಿ ಲಲಿತಕ್ಕ ಖಾಲಿ ದೆತೊನ್ನು ಮಾತ್ರನೇ ಕೊರೋಡತೆ ನಮ್ಮ ಪಿರ ಒಂಜಿ ಮುಂಡಾಗ್ಲ ಕೆಪ್ಪಾಗ್ಲ ಮುತ್ತಗೊರ್ಕನೆ ಇನಿ ನಿಖಿಲ್ನ ಖುಷಿತ ದಿನ ಖುಷಿ ಖುಷಿ ಟುಪ್ಪಡು ಅವರ ಅರಾಧ ಪತ್ತದ ಮುತ್ತನ ಕೊರೋಡು ಅರಾಧ ಪತ್ತಲೆ ಮುತ್ತ ಕೊರ್ಲೆ ಎಸ್ ಪ್ಲೀಸ್ ಅರಾಧ ಪತ್ತೋಡು ಎಸ್ ಬರಡು ವಾ ಬರ್ಲಿ ಜೋರಾದ ಕೈ ಚಿಪ್ಪಾಳೆ ಎಕ್ಸಲೆಂಟ್ ಬರೀ ಖುಷಿತ ದಿನ ಬಂಡಲ ತಪ್ಪ ಒಂದು ನೀವು ಬೆಳಗಾದು ದುಂಬುದ ಕಾರ್ಯಕ್ರಮನ ಮುಂದುವರಿಸಾಡು ಮಾತಾ ಮುತ್ತೈದೆ ನಕಲು ದುಂಬದದು ಪುತ್ತೂರ್ದ ಮಾಜಿ MLA ಎಲ್ಲ ನಮ್ಮ ಜೊತೆ ಇಲ್ಲೇರಿ ಸಂಜೀವ ಮಠೊಂದೂರು ಮೆರೆಗ್ಲ ಸೊಲ್ಮೆನ ಸಂದಾತ ಮಲ್ದೂರು ಅರೆಗ್ಲ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಎಂದು ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ನನ್ನದು ಮನೆಯಲ್ಲೂ ಸೇರ್ದು ಒಂಜಿ ಎಲ್ಲಿಯ ಪ್ರೀತಿದ ಕಾಣಿಕೆಯನ್ನು ಕೊರಡು ಬಂದು ಇಚ್ಛೆ ಪಡೊಂದುಲ್ಲೇರಿ ಇಂದಿರಾ ಆಂಟಿ The short and happy family, the sweet and happy family.
ಸೇರಿದ ಕೊರ್ಪು ನಂಚಿನೊಂಜಿ ಪ್ರೀತಿದ ಉಡುಗೊರೆ ಬೈದಿನ ಬಿನ್ನೆ ನಕಲ ಸಂಪೂರ್ಣ ಆಶೀರ್ವಾದ ಅನುಗ್ರಹ ಪೊರ್ಲಕಂಡದ ಫ್ಯಾಮಿಲಿ ಖುಷಿ ಖುಷಿ ಟುಪ್ಪಡು ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಅಂಟಿರೋ ಜೋಳದ ಕಾಳುಗಳ I'm losing my sleep. Please come back now. And there goes my mind racing, and you are the reason. ತಪ್ಪ ಒಂದೊಂದು ಯೋಗ ಪಂಡಲ ತಪ್ಪ ಒಂದು 5ನೇ ವರ್ಷದ ಮದಿಮೆದ ದಿನ ಆಚರಣೆ ಮಲ್ದಿನ ಮಾತ ಇಲ್ಲದಾಗ್ಲೇಗ ಅಂಚನೆ ಅವಿಯನ್ನ ಇರೆಗುಲ ಸೇರ್ಪಾದ ಆಭಾರಿ ಅವನೊಲ್ಲೆ ಕಾರ್ಯಕ್ರಮದ ಕಡೆಕ್ ಬರೋದಿಲ್ಲ ಕೊಡೋರ ನಮ್ಮ ನಂಚಿನ ದೈವ ದೇವ್ಯನ ಆಶೀರ್ವಾದ ಅನುಗ್ರಹ ಮದ ಕಡೆಕ್ ಬೈದಿನ ಮಾತ ಬಿನ್ನೆಲ್ಲ ಸಾಕ್ಷಿ ಆತಾರೆ ಇನಿ 5ನೇ ವರ್ಷದ ಸೆಲೆಬ್ರೇಷನ್ ಚೀಪೇನು ಪಟ್ಟದ ದೀಪನ ಒತ್ತಾದ ಚೀಪೇನು ಪಟ್ಟು ನಂಚಿನ ಶುಭಗಳಿಗೆ ಅಮೃತದಗಳಿಗೆ ಬೈದಿನ ಮಾತ ಬಿನ್ನೆರೆಗ್ಲ ಸೊಲ್ವೆನ್ ಸಂದದ ಮಲ್ದೊಂದು ಕಾರ್ಯಕ್ರಮದ ಕೊನೆಯ ಹಂತಕ್ಕೆ ಬರ್ತಾ ಇದ್ದೇವೆ. ಎಸ್ ಮ್ಯೂಸಿಕ್. Congratulations and Alishapale. celebration when I tell everyone that you're in love with me. Congratulations and jubilation. I want the world to know I'm happy as can be. ನೂರು ಜನ್ಮ ಕೂಡಿ ಬಾಳುವ ಜೋಡಿ ನಮ್ಮದು ಎಲ್ಲ ಎಲ್ಲೆ ನೀರಿದಾಗಲು ಪಯಣ ನಿಲ್ಲದು ಜರಿವಾ ಜನರೆದುರಿನಲ್ಲಿ ನಿನ್ನ ನೆರಳಾಗಿ ನಿಲ್ಲುವೆ ಜಗದ ಕೊನೆ ತಿರುವವರೆಗೂ ಬೆರಳ ನಾ ಹಿಡಿದು ನಡೆಯುವೆ. ಸಂದೇತ ಮಲ್ಪಡು ಬೈದಿನ ಮಾತ ಬಿನ್ನೆರ್ ನಕುಲ್ಲ ಖುಷಿಯಾಡೆ ಆತುಜಿ ಬಡ ಒಂದುಂಡೆ ಖುಷಿಯಾದಿದ್ದನವರ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಎಂದು ಬರಡು ಇನ್ನಿತ ಕಾರ್ಯಕ್ರಮ ಪೊರ್ಲ ಅವಡು ಗೌಜಿ ಅವಡು ಖುಷಿ ಅವಡು ನಾಂಡ ನಾ ಕೈ ತಾಟಿದ ಶಬ್ದನ ಸಂದಾಯಿತ ಮಲ್ಪಡು ಅಂಚನೆ ನಮ್ಮ DJ ರಾಘುಜೋಗಿ ಕರಾವಳಿ ಜಿಲ್ಲೆದ ಪುಗಾರ್ತದ ಕಲಾವಿದೆ ಪಂಡಲ್ ತಪ್ಪ ಒಂದು ಅರೆಗಿಲ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಎಂದು ಬರಡು ಬಂಜಿದ ಬಡಾವು ಮಾಜಾರಿಗೋಸ್ಕರ ಬಾರಿ ಪೊರ್ಲ ಕಂಡದ ವನಜ ವ್ಯವಸ್ಥೆಲ ಮಲ್ದೇರೆ ತೀರ್ಥ ಮರ್ಗಿಲ್ಡ್ ಸಮೃದ್ಧಿ ಕೇಟ್ರಸ್ ಕಲ್ಲಡ್ಕ ಅಕ್ಲೆಗ್ಲ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಪ್ಲೀಸ್ ಬಿಡಿ ಹಾನ್ಸಿಗೆ ಆದ ಅಂಚನೆ ಯಾನ ಗೊರ್ಪುನ ಬಾರಿ ಮಲ್ಲ ಮಾನಾದಿಗೆ ಎತ್ತಿಗೆ ಬೈದಿನ ಬಿನ್ನೆರ್ ನಕಲ ಪ್ರೀತಿದ ಗೌರವದ ಚಪ್ಪಾಳೆದ ಆಶೀರ್ವಾದ ದಿಕ್ಕಿನ ಹಿಡಿದು ಮಲ್ಲ ಮಾನಾದಿಗೆ ಉಲೇಜಿ ಹೊರ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಬರ್ಡ್ ಅಂಚನೆ ಎನಿತ ಶ್ವತವಾದ ಒರಿಯೋಡು ನಂಡ ಬೇತೆ ಏರೆರ್ಲ ಸಾಧ್ಯ ಇಜ್ಜಿ ನಮ್ಮ ಎದುರು ರಡ್ಡು ಮಂಡ್ಯದ ಕುಲುಲ್ಲೇರು ಛಾಯಾಗ್ರಾಹಕ ಮಿತ್ರೇರು ಅಕ್ಲಿಗೆ ಜೋರೈನ ಕೈ ತಾಟಿದ ಶಬ್ದ ಖಂಡಿತವಾದ್ಲಕ್ಕೆ ಎಂದು ಬರಡು ಇನ್ನಿತ ಕಾರ್ಯಕ್ರಮದ ನೆನಪು ಶಾಶ್ವತವಾದ ಒರಿಪೋನಂಚಿನ ಕೆಲಸ ಮಲ್ಪುನ ಮನು ಫೋಟೋಗ್ರಫಿ ಅರೆಗ್ಲ ಜೋರೈನ ಕೈ ತಾಟಿದ ಶಬ್ದ ಅಂಚನೆ ನಮ್ಮ ಪುತ್ತೂರು ಭಾಗದ ಬಾರಿ ಪುಗಾರ್ತೆದ ಚಾನಲ್ ಪಂಡಲ್ ತಪ್ಪ ಒಂದು ಸುದ್ದಿ ಚಾನಲ್ ಈ ಸುದ್ದಿನ ಎಡೆಡ್ಡೆ ಸುದ್ದಿನ ಮಸ್ತ್ ಜನಕ್ಕೆ ಪಟ್ಟು ನಂಚಿನ ಅಕಲ್ನ ಯೂಟ್ಯೂಬ್ ಚಾನಲ್ ಉಂಡು ಸುದ್ದಿ ಚಾನಲ್ ಅಕ್ಲಿಗ್ಲ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಎಂದು ಬರಡು ದಾಯಂದಕ್ಕೆ ಎನ್ನಗ ಅಕಲ್ನ ಬಾರಿ ಮಲ್ಲ ಮನಸ್ಸುದಾದಂದು ಪನ್ನಗ ಅಕಲ್ನ ತರಿಟಿ ಏತೆ ಟೆನ್ಷನ್ ಉಪ್ಪಡು ಅಕಲ್ನ ಮನಸ್ಸಿಡಿ ಏತೆ ಬೇಜಾರು ಉಪ್ಪಡು ಅಕುಲ್ ನಮ್ಮಡ ಪನ್ಪಿನಿ ಅಣ್ಣ ಅಕ್ಕ ಒಂಚೂರು ಕೈತಲ್ ಬಲೆ 32 ಕೂಲಿ ಬುರ್ದು ತೆಲಿಪೊಲೆ ಅಕಲ್ನ ಮನಸ್ಸಿಡು ಬೇಜಾರಿತ್ತನಲ್ಲ ಬಕ್ಕೋರಿಯನ ಮೋನಿಡು ತೆಲಿಕೆ ಪುಟ್ಟವನ ಛಾಯಾಗ್ರಾಹಕ ಮಿತ್ರರು ಅಂಚನೆ ಸುದ್ದಿ ಚಾನಲ್ ದಕ್ಲಿಗ್ಲ ಸೊಲ್ಮೆನ ಸಂದಾಯ ಮಲ್ತೊಂದುಲ್ಲೆ ಒಂಜಿ 4 ಜನಕ್ಕೆ ಎನ್ನೆಲ್ಲ ಪರಿಚಯ ಉಪ್ಪಡುಂದಂಡ ಒವ್ವೆ ಕಾರ್ಯಕ್ರಮಕ್ಕೆ ಬರ್ತದೆ ವಿಡಿಯೋ ಮಲ್ತದು ಅವೇನು ಕ್ರಿಯೇಟಿವ್ ವೇಡ್ ಎಡಿಟಿಂಗ್ ಮಲ್ತದು ಖಾಲಿ ಎನ್ನ ವಿಡಿಯೋ ಅತ್ತು ಕಂಬಳದಾವಡು ಕೋಲದಾವಡು ನೇಮದಾವಡು ಒವ್ವೆ ಹೊಸ ಗಾಡಿ ಬರಡು ಒವ್ವೆ ವಿಡಿಯೋನು ಮಲ್ತದು ಒವ್ವೆ ಹೋಟೆಲ್ ಆವಡು ಒವ್ವೆ ಸೆಲೂನ್ ಓಪನ್ ಆವಡು ಆಯ್ತಾ ಕ್ರಿಯೇಟಿವ್ ವಿಡಿಯೋ ಮಲ್ತದು ಅಕ್ಲನ ಪೇಜ್ಗೆ ಪಟ್ಟು ನಂಚಿನ ಮಾಮಲ್ಲ ಕ್ರಿಯೇಟಿವ್ ಕಾಂಟೆಂಟ್ ಕ್ರಿಯೇಟರ್ ಅಂಚನೆ ಅರ್ನ ಪಪ್ಪಲ ಮೂಲೆಯೊಂಜಿ ಸಮಾಜ ಸೇವಕ್ಕೆ ಪಂಡಲ್ ತಪ್ಪ ಒಂದು ಲಿಂಗಪ್ಪ ನಾಯ್ಕರ್ನ ಮಗೆ ಚಂದನ್ ನಾಯ್ಕ ಅರೆಗ್ಲವರ ಸೊಲ್ಮೆನ ಸಂದಾದ ಮಲ್ಪಡುವರ ಜೋರೈನ ಕೈ ತಾಟಿ ಶಬ್ದ. ಲಲಿತಕ್ಕ ದಂಪತಿಗಳು ವೈವಾಹಿಕ ಜೀವನದ ಸುವರ್ಣ ಮಹೋತ್ಸವವನ್ನು ಆಚರಿಸುವಂದುಲ್ಲೇರು
ಒಂದು ನಂಗೆ ಮಾತ ಒಂದು ಈ ಸಂತೋಷದ ಸಮಾರಂಭ ಈಗಲ ಮಾತ ಭಾರಿ ಖುಷಿಟ್ಟು ಇಡೆಗೆ ಬರ್ತದಾರೆ. ಈ 5ನೇ ವರ್ಷದ ವೈವಾಹಿಕ ಜೀವನದ ಈ ಸಮಾರಂಭ ಮಲ್ಪೊಡು ಗಂಡ ಅದಕ್ಕೊಂದು ಯೋಗ ಬೋಡು ಒಂದು ಭಾಗ್ಯಲ ಬೋಡು. ಯೋಗ ಭಾಗ್ಯ ಇತ್ತನಗಳಿಗೆ ಮಾತ್ರ ಇಂಚಿನ ಅವಕಾಶ ಪ್ರಾಪ್ತಿಯಾಪನು. ಅಮ್ಮೆಣ್ಣೆ ಸತ್ಯದ ಸಾದಿಡು ಧರ್ಮದ ಮಾರ್ಗಡು ನಡತಿನಾರು. ಆರೆಗೆ ದೈವಾನುಗ್ರಹ ಖಂಡಿತ ಉಂಡು. ಈ ದಂಪತಿಲು ಒಂಜಿ ಸಮಷ್ಟಿ ಕುಟುಂಬನು ಭಾರಿ ಗೌರವಡು ಪ್ರೀತಿಡು ನಡಪುಣ್ಣಗಲು ಅಂಚಾದ ಅಮ್ಮೆಣ್ಣಗಿತ್ತೆ 81 ವರ್ಷ 81 79 ಇಂಚಿನ ಒಂಜಿ ದೀರ್ಘ ಜೀವನ ತಿಕ್ಕೊಡಂಡ ಅವಲ ದೈವಾನುಗ್ರಹದ ಫಲ ಅಂದು ಯಾನು ಎನ್ನಿವೆ. ಯಾನು ಉದ್ದ ಭಾಷಣ ಮಲ್ಪರ ಪೋಪುಜಿ ಬಲ್ಲೆಕ್ಕ ಶನುಕ ಬಲ್ಲೆ ಬಲ್ಲೆ ಶಕುಂತಲಾ ಶೆಟ್ಟೆಲ್ಲ ಬರ್ತೇನೆ. ನಿಗಲ ದೇವರು ಮಾತ ಕೊರ್ತೇರು ಸಮಾಜಡು ಗೌರವ ತಿಕ್ಕದಂಡು ಕುಟುಂಬ ವರ್ಗದಾಗಲ ನಿಗಲಿನ ಪ್ರೀತಿ ಸಭೆರು ಇತ್ತ ನಮ್ಮ ಪ್ರಾರ್ಥನೆ ಈತೆ ನಿಖಿಲ ಪರವಾದಿಯಾನ್ ಪ್ರಾರ್ಥಿಸವನದಾದ ಬಂಡ ನಿಖಿಲಿಗೆ ದೇವರ ಆಯುಸ್ಸು ಕೊರಡು, ಆರೋಗ್ಯ ಕೊರಡು, ಸುಖ ಕೊರಡು, ನೆಮ್ಮದಿ ಕೊರಡು. ಸುಖಲ ನೆಮ್ಮದಿಲ ಬರ್ಪುರ ಬಹಳ ಕಡಿಮೆ, ಆರೋಗ್ಯ ಬಹಳ ಮುಖ್ಯ. ಅಂಚ ಒಂಜಿ ಆರೋಗ್ಯಲ ನೆಮ್ಮದಿಲ ತಿಕ್ಕದು ನಿಗಲು ದೀರ್ಘಾಯುಷ್ಯವನ್ನು ಪಡೆಯೋಡು, ನಿಗಲು 100 ವರ್ಷ ಬದುಕೊಡು ಅಂದು ಯಾನು ಆ ಮಹಾಲಿಂಗೇಶ್ವರ ಸ್ವಾಮಿಡ ಪ್ರಾರ್ಥನೆ ಮಲ್ಪುವೆ. ಶತಾಯುಷಿ ಆದ ಬಾಳೋಡು ಇತನೇಟ ಎಡ್ಡೆ ಜೀವನನು ನಡಪಡದಾರು. ನಿಖಲ ಕಿರಿಯಾಕಲಿಗೆ ಜೋಕಲಿಗೆ ಹುಳ್ಳಿಯರ್ಲಿಗೆ ಮಾತ ಎಡ್ಡೆ ಮಾರ್ಗದರ್ಶನ ಮಲ್ತದೆ. ಒಂಜಿ ಕುಟುಂಬದ ಗೌರವನು ಒರಿಪನಲ್ಲಿ ನಿಗಲ ಮನಸ್ಸು ಮಲ್ಪಡು. ಈ ಸಮಾರಂಭ ನಿಗಲ ಇಲ್ಲ ನಡಪಡಾಯಿನ ಸಮಾರಂಭ ಮೂಲ ನಡತ್ತನು ಪೊರ್ಲು ನಡತ್ತನು ಮಾತ ಕುಟುಂಬ ವರ್ಗದಲ್ಲಿ ಬತ್ತೇರು. ಈಗಲ ಮಿತ್ರವರ್ಗ ಬತ್ತಂಡು ಮಾತೆಲ್ಲ ಬತ್ತದು ಅಕ್ಕಲ್ಲ ಸಂತೋಷ ಪಡುತ್ತೇರು. ದೇವರೇ ನಿಗಲಿಗೆ ಎಡ್ಡೆ ಮಲ್ಪಡು ಪಂಡದು ಮಾತೆರ್ನ ಪರವಾದ ಪ್ರಾರ್ಥನೆ ಮಲ್ಪೆ ಮುಗಿಬು ನಂಚಿನ ಪೊರ್ತು ಅಂಚನೆ ಇನಿತ ಕಾರ್ಯಕ್ರಮಗ ಇನಿತ ಲೇಸಿಗ ಪೂರ ಕೆಲಸನ ಬರಿಕದೇದು ರಾಜಕೀಯಡು ಮಲ್ಲ ಸೇವೆನ ಸಂದಾಯದ ಮಲ್ದಿನ ಮಾಜಿ MLA ಮೂಜಿ MLA ನಕುಲ್ ನಮ್ಮೊಟ್ಟಿಗೆ ಸೇರಿದೇರು ಶ್ರೀಯುತ ರುಕ್ಮಾಯ ಪೂಜಾರಿ ಅಂಚನೆ ಸಂಜೀವ ಮಠಂದೂರು ಅಂಚನೆ ಶಕುಂತಲಾ ಶೆಟ್ರು ನಮ್ಮೊಟ್ಟಿಗೆ ಸೇರಿದಾರೆ. ಅರಿಗಿಲ್ಲ ಅಭಿನಂದನೆ ಸಲ್ಲಿತ ಮಲ್ತದ ಸ್ವಾಗತ ಮಲ್ತದಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಇರ್ನ 60 ನಕುಲು ಸೇರಿದು ಒಂಜಿ ಎಲ್ಲಿಯ ಕಾಣಿಕೆಯನ್ನು ಕೊಡುಗೆಯನ್ನು ಕೊರ್ರವಲ್ಲಿರು ದಯ ಮಲ್ತದ ವೇದಿಕೆ ಮಿತ್ತು ಬರ್ತದೆ ಆ ಒಂಜಿ ಕೊಡುಗೆಯನ್ನು ಸಂದಾಯತ ಮಲ್ಪಡು ಐತ ಬೊಕ್ಕ ಬೈದಿನ ಮಾತ ಬಿನ್ನ ನಕಲು ಒಂಜಿ ಸಾಕಾರ ಒಂಜಿ ಲೈನ್ ಬತ್ತದ ಮಲ್ತದ ದಂಪತಿ ನಕ್ಲಿಗೆ ಆಶೀರ್ವಾದ ಸಂದಾಯತ ಮಲ್ಪೊಲಿ ಅಂಚನೆ ಒಂತೆ ಜನ ತೀರ್ಥಪೋದು ವನಸಲ್ನ ಸ್ವೀಕಾರ ಮನ್ಪೊಲಿ ಕಾರ್ಯಕ್ರಮನ ಮುಗಿಬು ನಂಚಿನ ಪೊರ್ತು ಬೈದಿನ ಸರ್ವೇ ರೆಗಿಲ ಉಡಲ್ ಚಿಂಜಿನ ಸೊಲ್ಮನ ಸಂದಾಯತ ಮಲ್ತದುಲ್ಲ. नीले नीले अंबर पर चांद जब आए प्यार बरसाए हमको तरसाए. ಎಸ್ ಕಾರ್ಯಕ್ರಮದ ಕಡೆಗೆ ಬರೋದಿಲ್ಲ.
ಈ ಒಂಜಿ ಬಾರಿ ಪೊರ್ಲ ಕಂಡದ ಕೊಡುಗೆ ಪಂಡಲ ತಪ್ಪ ಒಂದು ಕುಡೊಂಜಿ ಕಲಾವಿದೆ ಅಮೃತ್ ಸಾಲಿಯನ್ ಅರ್ನ ಕೈಯಾರೆ ಮಲ್ತಿನೊಂಜಿ ಪೆನ್ಸಿಲ್ ಸ್ಕೆಚ್ ಅಮೃತ್ ಸಾಲಿಯನ್ ವೇದಿಕೆದ ಮಿತ್ತುಲ್ಲೇರ ಅರೆಗ್ಲ ಜೋರೈನ ಕೈ ತಾಟಿದ ಶಬ್ದಕ್ಕೆ ಬಾರಿ ಪೊರ್ಲ ಕಂಡದ ಆರ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಎಸ್, सारी सारी रात जगावे या गानो जिक्र करावे आए कि ना आए सुभावे ವೈದ್ಯರ ಮಾತು ಬೆನ್ನೆರ್ ನಕಲು ವನಸ್ಸು ಮಲ್ತದ ಸಾಕು. ವೈದ್ಯರ ಮಾತು ಬೆನ್ನೆರ್ ನಕಲು. मटर कश्ती सुलगते से सड़क में Yes. नदी बगल में आया ही ना अकल में कि भागे हम या भीगे हम अकड़ में तो सोचा फिर गीला हुआ है जो तेरी आंखों के मत वाले काजल को मेरा सलाम, जुल्फों के काले काले बादल को मेरा सलाम, काजल को मेरा सलाम, जुल्फों के काले काले बादल को मेरा सलाम, घायल कर दे मुझे यार तेरी पायल की झनकार, सोनी सोनी तेरी सोनी हर अदा को सलाम, सलाम इश्क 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 सलाम इश्क, सलाम इश्क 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 सलाम इश्क। नींद चुराई मेरी किसने ओ सनम तूने ओ दिल में मेरे रहने वाली कौन है, तू है तू है। दिल लगे मुंडा पंजाबी जिद नैन शराबी, एक मुंडा पंजाबी जिद नैन शराबी ओनू लव यू आख दियो दिल लगी कुड़ी, दिल लगी कुड़ी गुजरात दी ओ दिल लगी कुड़ी गुजरात दी। अब भी बेहिसाब से आते हैं क्यों मुझे, आते हैं क्यों मुझे गम दिल जले लग के गले
क्या कहोगी सोचा था मैंने तुम आ रही थी आंखें मिला के तुम मुझे क्या कहोगी सोचा था मैंने तुम आ रही थी आंखें मिला के तुम मुझे क्या कहोगी
ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.